ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು Anode inverters, UPS and stabilizers. Shining partner Shashi Shine Smart. ಸಹ ಪ್ರಾಯೋಜಕರು salon solo, Citadel developers, Dove ತೊಗರಿಬೇಳೆ, Sun Premium refined sunflower oil, ARMC fertility centre, Ambit, Mata matrimony, AK builders and developers, JP lightings and interiors, Vismaya Parassinikkadavu Kannur ಹಾಗೂ Aruna Masalas. Radio partner 92.7 Big FM. Nama TV presents Anod Dance Mummy Dance. Dance, mommy, dance. Dance, mommy, dance. Dance, mommy, dance. Okay, welcome to your favorite show. That's none other than the number one dancing reality show of coastal Karnataka. That is Anod Dance Mummy Dance. ಇಲ್ಲಿ ಮಮ್ಮಿಯರ ಒಂದು ಪ್ರತಿಭೆ ಏನಿದೆ, ಅದನ್ನು ಹೊರಗೆ ತರುವಂಥ ದೊಡ್ಡ ಒಂದು ಪ್ರಯತ್ನವನ್ನು ನಾವು ಮಾಡ್ತಾ ಇದ್ದೀವಿ. ಸೊ ಈ ಕಾರ್ಯಕ್ರಮ ಇವಾಗ ನಮ್ಮ ಕರಾವಳಿ ಕರ್ನಾಟಕದಲ್ಲಿ ನಂಬರ್ ಒನ್ ಶೋ ಅನ್ನೋವಂಥ ಒಂದು ಹೆಗ್ಗಳಿಕೆಯನ್ನು ಪಡೀತಾ ಇದೆ. ಅದಕ್ಕೆ ಕಾರಣೀಭೂತರು ಈ ವೇದಿಕೆಯಲ್ಲಿ ಡ್ಯಾನ್ಸ್ ಮಾಡುವಂತಹ ಮಮ್ಮೀಸ್ ಆ್ಯಂಡ್ ಮನೆಯಲ್ಲಿ ತಪ್ಪದೆ ನೋಡುವಂತಹ ವೀಕ್ಷಕರು. Thank you so much. Very well. ಈ ಕಾರ್ಯಕ್ರಮ ಪಾಪ್ಯುಲರ್ ಆಗಬೇಕಾದ್ರೆ ಮಮ್ಮೀಸ್ ಅಂತೂ ಸ್ಟಾರ್ಸ್ ಆಗಿದ್ದಾರೆ. ಹೇಳಿದಂತ ಅವರಿಗೆ ಬೇಕಾದಂತ ಡಾನ್ಸಸ್ ಅನ್ನ ಮಾಡಿ ಆಯ್ತು. ಈಗ ಥೀಮ್ ರೌಂಡ್ ನಡೀತಾ ಇದೆ. Is last of the themes, circus and carnival. ನಿನ್ನೆ ಮಾಡಿದಂತ ಡಾನ್ಸಸ್ ಅನ್ನ ಕಂಟಿನ್ಯೂ ಮಾಡ್ತಾ ಇಂದಿನ ಪಾರ್ಟಿಸಿಪೆಂಟ್ಸ್ ಕೂಡ ಅದೇ ಥೀಮ್ನಲ್ಲಿ ಡಾನ್ಸಸ್ ಅನ್ನ ಪರ್ಫಾರ್ಮ್ ಮಾಡಲಿಕ್ಕಿದ್ದಾರೆ. Anode dance mummy dance shining partner Shashi shine smart. ನಮ್ಮ ಕಾರ್ಯಕ್ರಮದ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಅರುಣಾ ಮಸಾಲಾ, ಡವ್ ತೊಗರಿ ಬೇಳೆ, Sun Premium refined sunflower oil, salon solo, Citadel developers and Kane properties. Okay, ಇವತ್ತಿನ ಒಂದು ಕಾರ್ಯಕ್ರಮವನ್ನು ಸ್ಟಾರ್ಟ್ ಮಾಡುವಂಥ ಸಂದರ್ಭದಲ್ಲಿ ನಾವು ಇಬ್ಬರೇ ಇದ್ರೆ ಸಾಕಾಗಿಲ್ಲ. ಡ್ಯಾನ್ಸಸ್ ಬರುವಾಗ ಅವರನ್ನು ಜಡ್ಜ್ ಮಾಡುವಂತಹ ವೆರಿ ಕೆಪಬಲ್ ಜಡ್ಜಸ್ ಬೇಕು ನಮ್ಮ ಜೊತೆ. ಆ್ಯಂಡ್ ಆ್ಯಸ್ ಯೂಶುವಲ್ ಆಗಿ ಬರ್ತಾ ಇದ್ದಾರೆ ನಮ್ಮ ಪ್ರೀತಿಯ ಅರುಣ್ ಆಲ್ವಾಸ್. Welcome to the show. And the favourite of every mummy, Cornel Rodrigues. Yo. And ಎಲ್ಲ ಹುಡುಗರ, ಎಲ್ಲ ಯಂಗ್ಸ್ಟರ್ಗಳ ನೆಚ್ಚಿನ ನಟಿ. ಅದೇ ರೀತಿ ಎಲ್ಲರೂ ಕೂಡ ಈ ಒಂದು 30% ಹುಡುಗರು ಈ ಶೋನ ನೋಡ್ತಾ ಇರೋವಂಥದ್ದು ಅವರಿಂದ ಅಂತ ಹೇಳಿದ್ರೆ ಅವ್ರಿಗೆ ಖುಷಿ ಆಗ್ಬೋದು. That is none other than Dikshita Acharya. So welcome, judges. Rupesh Shetty ಅವರು ನಿಮ್ಮ ಜೊತೆ ಇದ್ದಾರೆ. ಆಲ್ರೆಡಿ ಪಕ್ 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 ಮಾಡ್ತಾ ಇದ್ದಾರೆ. ನಾನು ಸೌಜನ್ಯ ಮತ್ತೆ ನಿಮ್ಮೆಲ್ಲರನ್ನ ಸ್ವಾಗತಿಸ್ತಾ ಇದ್ದೇವೆ. ಆ್ಯನೋ ಡಾನ್ಸ್ ಮಮ್ಮಿ ಡಾನ್ಸ್. ಇಂದಿನ ಮಮ್ಮೀಸ್ ರೆಡಿ ಆಗಿದ್ದಾರೆ with the same concept. First stage ಮೇಲೆ ಬರ್ತಾ ಇದ್ದಾರೆ ಸುಮಾ to entertain you on carnival and circus theme. Please welcome on stage Suma. एक सादा रात का, एक कौड़ी चांद की, चाहे तो चूम ले तू कौड़ी चांद की। एक सादा रात का, एक कौड़ी चांद की, चाहे तो चूम ले तू कौड़ी चांद की। एक चांद की कश्ती में चल पार उतरना है, तू हल्के हल्के खेना दरिया ना छलके। मैया मैया गुलाबी तारे चुन ले सारे चुन, मैया मैया के जिस्म के पर्दों में दर्द के नारे चुन ले, मैया मैया गुलाबी तारे चुन ले सारे चुन, मैया मैया ओ मैं बेबो दिल मेरा ले लो. Oh my God, ಈರ್ನ ಬೇಬಿ ಉಂಡು. ಕುಲೊಂದಲ್ಲ ಅಲ್ಲಾಗ್ಲ ಕಾರ್ನಿವಲ್ದ ಪುರ ರೆಕ್ಕೆ ಪುಕ್ಕ ಪುರ ಪಾಡ್ದು ಜಾರತೆ. ಪಾಪ ಪಾರ್ದಿತ್ತೆ ಶೆಕೆಟ್. ಶೆಕೆಟ್ ದೆತ್ತಾರೆ. ಇರ್ನ ನೇಲ್ಸ್ ಲ ತೂವೊಂದಿತ್ತೆ, ಆ ಫೆದರ್ಸ್ ನೇಲ್ಸ್ ಕಾರ್ಡ್ ಪೂರ ಉಂಡು. ಇರ ಡ್ರೆಸ್ ಅಪ್ ರೇತ್ ಪೊರ್ತಾತುಂಡು. ದಾಲಿಜಿ ಅನ ಒಂಚೂರು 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 ಮಲ್ತೊಂದು ಕುಲೋಂದಿತ್ತೆ. ಕುಲೋಂದಿತ್ತಾರೆ. Anyway, it was a power packed performance. Anode Dance Mummy Dance anode UPS stabiliser ಇತ್ತಿಲ್ಲ, ಪವರ್ ಪ್ಯಾಕ್ಡ್ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡ್ತಾರೆ. ವೆರಿ ನೈಸ್, ಎಂಕ್ ಖುಷಿ ಆತುಂಡು. ಇದು ಈರ್ ಪನ್ಪುನ ಈರ್ನ ಫೋಕ್ ಸ್ಟೈಲ್ ಸ್ಟ್ರೆಂತ್ ಇಂದು, ಹಸ್ಬೆಂಡ್ನ ಸ್ಟೈಲ್ ವೆಸ್ಟರ್ನ್ ಒಂದು, ಅವಲತ್ತು ಒಂದು ಲತ್ತು ಕಾರ್ನಿವಲ್ ಸ್ಟೈಲ್. ಒಂದೇ ನೀರು ಕೊರಿಯೋಗ್ರಾಫ್ ಮಲ್ತೇರು. ಎರಡು ಜನ ಸೇರ್ದು. ಸೇರ್ದು ಒಂಚೂರು ಆಯ್ತಾ, ಒಂಚೂರು ಹಿಂದೆ ಪೂರ ಮಿಕ್ಸ್ ಮ್ಯಾಚ್ ಮಲ್ತಿದ್ದು. Okay, all the very best. ಜಡ್ಜಸ್ನ comment ಕೇನ್ಗ. Let start it from Arun sir, please. Suma. Yes sir. ಎಂಚೊಲ್ಲರ್? ಹುಷಾರುಲ್ಲ, ಈರೆಂಚೊಲ್ಲರ್? ಏನಾರಮ್ಮ, ಗುಡ್. ಫಸ್ಟ್ ಟೈಮ್ ವಾಪಸ್ ಇರಕ್ಕೆ ಎನ್ನಿ ಹೀರೆನ್ ಚಲ್ಲರ್. ಫಸ್ಟ್ ಟೈಮ್ ಕೇನೊಂದುಲ್ಲೇರು. ಎಂಕಿರ್ನ ಕಾಸ್ಟ್ಯೂಮ್ ಭಾರಿ ಖುಷಿ ಆಡು. Thank you sir. ಬೊಕ ಇರ್ನ ಕೊರಿಯೋಗ್ರಫಿ, ಅಂಚಿನ ಇರ್ನ ಎನರ್ಜಿ ಲೆವೆಲ್, ಬಿಗಿನಿಂಗ್ ಹಿಡಿದು ಎಂಡ್ ಮುಟ್ಟ ಅವು ಚೂರ್ಲ ಡ್ರಾಪ್ ಆವಂದೆ ಆತ್ ಶೋಕ್ ಎಂಜಾಯ್ಮೆಂಟ್ ಮಂತದ ಇರ್ ಎಂಜಾಯ್ ಮಂತದ ಡ್ಯಾನ್ಸ್ ಮಂತ ಇತ್ತಾರೆ. ಹೊಸ ಹೊಸ ಸ್ಟೆಪ್ಸ್ ತುಯರ್ ತಿಕ್ಕಣ ಎಂಕ್ಲೆಗ್. ಬೊಕ ಅಂಚನೆ ಸಾಂಗ್ಸ್ ಸೆಲೆಕ್ಷನ್ ಆವಡು, ಪೂರ ಎಲಿಮೆಂಟ್ಸ್ ಈ ನೆಟ್ ಪರ್ಫಾರ್ಮೆನ್ಸ್ ಇತ್ತುಂಡು. ಅವು ಸೆಟ್ಟಿಂಗ್ಸ್ ಉಲಾಯ್ಬೋದು, ಆ ರಡ್ಡ್ ಸೆಟ್ಟಿಂಗ್ಸ್ ಓಪನ್ ಆದ ಇರ್ ಬರ್ಪಿನ ಅವಲ ಭಾರಿ ಶೋಕ್ ಇತ್ತುಂಡು. Thank. Presentation also very good. ಅಂಚನೆ ಕೊರಿಯೋಗ್ರಫಿ ಕೇಂದ್ರಜ್ಜಿ, ಎಕ್ಸ್ಪ್ರೆಷನ್ ಅಲ್ಟಿಮೇಟ್. Thank you. ಹಿಂಗೆ ತುಯ್ನ ನೆಟ್ ಈತ್ ನೆಟ್ ಇರ್ನೊಂಜಿ ಎನರ್ಜಿ ಲೆವೆಲ್ ಈ ಪರ್ಫಾರ್ಮೆನ್ಸ್ ನಾನು ತುಯ್ಯಾನು. Wow. Was ultimate. Very nice. Ultimate, wonderful performance. I like your performance. Thank you, all the best. Thank you, thank. Wow, super. ಒಂಚೂರು ತೆಲ್ಕ್ಲೆ ತೆಲ್ಪ್ಲೆ, smile, smile. Okay, let's have it from Dikshita, please. I was just waiting for Suma dance. ಓ. ಏಪ ಬರ್ಪೆರ್ ಯಾನ್ ನಾಡೊಂದಿತ್ತೆ, ಏಪ ಬರ್ಪೆರ್, ಓಲುಲ್ಲರ್ ಓಲುಲ್ಲರ್ ಪಂದ್. ಸಿ, ಒಂಜಿ ಪನ್ಪೆ ಸೌಜನ್ಯ, she is an perfect artist. Wow. Okay, ಅವು ಒಂಜಿ ಆರ್ನ ಒಂಜಿ ಬ್ಲಡ್ ಡೇ ಉಂಡು. ಇತ್ತೆಲ್ಲ ಓಲ ಸಾಂಗ್ ಪಾಡ್ಲಿ, ಆರೆ ಗೊತ್ತಿಜ್ಜಾಣಲ ಆರ್ ಮಲ್ಪುವೆರ್. ಆ ಕಾನ್ಫಿಡೆಂಟ್ ಉಂಡತ, ಉಲ್ಲ ಇಡ್ಲೆ ಉಂಡು. ಹುಷಾರಿಜ್ಜಾಣಲ ಆರೆಗೆ ಒಂಜಿ ಡ್ಯಾನ್ಸ್ ಪಾಡಲೆಗ್ ಪನ್ಲೆಗ್ ಆರ್ ಸಮ ಆಪೇರ್. ಅಥವಾ ಡಬಲ್ ಬೆನಿಫಿಟ್ ಅದು ದೀಕ್ಷಿತಾ. ಆರ್ನ ಬ್ಲಡ್ ಇಡ್ಲ ಉಂಡು, ಆರ್ನ ಹಸ್ಬೆಂಡ್ ನ ಬ್ಲಡ್ ಇಡ್ಲ ಉಂಡು. So it's like mix match and it's like initiated more. ಅತ್ ಯಾನ್ ಅರ್ನ ಡ್ಯಾನ್ಸ್ ತೂನಾಗ ಯಾನ್ಲ ಮೂಲು ಓಕೆ ಯಾ ಓಕೆ. ಸೀರಿಯಸ್ಲಿ, ಇಂಚ ಕಂಟೆಸ್ಟೆಂಟ್ ಇಪ್ಪುನಾಗ ನಮ್ಮ ವೀಕ್ಷಕರಿಗೆಲ್ಲ ಮಸ್ತ್ ಕಲ್ಪೆರೆ ತಿಕ್ಕೊಂಡು. ಬಾಲಿವುಡ್ಲ ನಮ್ಮ ಪೂರ ತೂಪ ಅಂಡ ಇಂತಿ ಇಂಚ ಪೂರ ಸ್ಟೈಲ್ ಬಂದಾಗ ಉಂಡತ. I seriously want you to reach somewhere else in your life, okay? And this performance was the one of my wow, the best, lovely ಪಂದ್ ಪನೋಲಿ. ಓಕೆ, ಯಾನ್ ದಾದ ಪಂಡಲ ಅವು ಸ್ಮಾಲ್ ಆಪುಂಡು. So all the best. Thank you. Wow, thank you, thank you Dikshita. Cornell, please. Suma. Yes sir. Very nice performance, in fact very clean performance. ಭಾರಿ ಶೋಕ್ ಕೊಟ್ಟು ಪರ್ಫಾರ್ಮ್ ಮಾಡ್ತಾರೆ. ಈರ್ನ ಹೆಡ್ ಗೇರ್ ಬಾಸ್ ಶೋಕ್ ಆತಂಡು. ಒಂತೆ ಪಿಲಿ ತಟ ಚುಂಡು ಕಾಸ್ಟ್ಯೂಮುಡು ಭಾರಿ ಶೋಕ್ ಆತಂಡು. But entire presentation done really nice. Best part about your performance ಖಾಲಿ ಪ್ರೆಸೆಂಟೇಷನ್ ಅತ್ತು, ಈರ್ ಪರ್ಫಾರ್ಮ್ ಮಾಡ್ತಾರೆ. ಈರ್ನ ಡ್ಯಾನ್ಸಿಂಗ್ ಇತ್ತಂಡು, ಪ್ರೆಸೆಂಟೇಷನ್ ಇತ್ತಂಡು, ಎಕ್ಸ್ಪ್ರೆಷನ್ ಇತ್ತಂಡು, ಎನರ್ಜಿ ಇತ್ತಂಡು. It's a complete package. Thank you sir. Okay, overall very nice performance. I love the performance. ಖಾಲಿ ಒಂಜೇ ಒಂಜಿ ಈರು ಕರೆಕ್ಷನ್ ಉಂಡು, ಎಲ್ಲೇ ವಿಷಯ ಆಂಡ ಅವು ಎಂಕ್ ಮಸ್ತ್ ಬಾಕಿ ಪತ್ ಜನಕ್ಲೆಗ್ ಅರ್ಥ ಆವೊಂದು ಮುಲ್ಪ. ಆಂಡಲ ಎಂಕ್ ಅವು ಒಂತೆ ಇರಿಟೇಷನ್ ಆವೊಂದುಂಡು. ಖಾಲಿ ಲೆಗ್ ಕಿಕ್ ಮಲ್ಪರತೆ, ಪ್ರತಿ ಸರಿ ಲೆಗ್ ಕಿಕ್ ಮಲ್ಪರ್. ಲಾಸ್ಟ್ ಟೈಮ್ ಇರು ಆಫ್ರೋ ಮಲ್ತಾರೆ ಮಲ್ಲತ್ ಲೆಗ್ ಕಿಕ್ ಮಲ್ಪನಾಗ ಇರ್ನ ಲೆಗ್ ಫ್ಲೆಕ್ಸ್ ಉಪ್ಪುನು ಎಂಚ ಅವು ಏಪಲ ಪಾಯಿಂಟ್ ದಿಲೆ. ಹಾಂ, ಅವು ಓಕೆ, ಇಂದೊಂಜಿ ನೆನಪಿಲ್ಲ. Otherwise everything is clean, nice, perfect, and for me this performance is congratulations. ಖುಷಿ ಆವೊಂದುಂಡೆ ಕೂಡ ಪ್ಲಾನ್ ಕಿರೀಟ ಊರು ಜೊತೆ. ಎಕ್ಕಡ ಊರು? ಎಕ್ಕ ಡ್ಯಾನ್ಸ್ ಮಲ್ಪನಾಗ ಊರು ಇತ್ತಂಡೆ. Thank you judges, lovely comments. Suma husband ಬೈದೇರೆ? ವೈದ್ಯರು. ಆರ್ಲ ಇರ್ಲ ಕಾರ್ನಿವಲ್ ಡ್ಯಾನ್ಸ್ ಒಟ್ಟಿಗೋರ ಮಲ್ಪರೆ. ಆರ್ ಬತ್ತಿನ ಬಗ್ಗೆ ಇರ್ನ ಸ್ಟೇಜ್ ಒಟ್ಟಿಗೆ ಒಂಜಿ ಪರ್ಫಾರ್ಮೆನ್ಸ್ ಆವಡೆ. So on the same song ಅರೆಗ್ಲ ಕಿರೀಟ ಕಟ್ಟೊಂದು ಬರ್ಪೇರೆ, ಅಂಚನೆ ಬರ್ಪೇರೆ. Please call him on stage. Thank you. मेरी सांस सांस तेरे पास पास यूं ही बार बार हुई आंख आंख क्यों. ಎರಡು ಜೀವ ಒಂದು ಸೋಲ್ ಹೇಳ್ತಾರೆ. Two bodies, one soul. You are dancing like that. ಇಬ್ರು ಬೇರೆ ಬೇರೆ ಆಗಿದ್ರು, you are going in sync. So wonderful performance and wonderful comments ಲಾ ತೆಕ್ಕುದುಂಡು. So congratulations, thank you so much, thanks. Entertainment, entertainment and more entertainment ನೀವು ನೋಡ್ತಾ ಇದ್ದೀರಾ ಆ್ಯನೋ ಡಾನ್ಸ್ ಮಮ್ಮಿ ಡಾನ್ಸಲ್ಲಿ. ಈ ಮಮ್ಮೀಸ್ ಅಂತೂ ಟೂ ಮಚ್ ಅಪ್ಪ. ಒಂದರಿಂದ ಒಂದು ಎಕ್ಸ್ಪೆಕ್ಟೇಷನ್ ಅನ್ನ ಬೀಟ್ ಮಾಡ್ತಾ ಇನ್ನೂ ಕ್ರಿಯೇಟಿವ್, ಇನ್ನೂ ಪವರ್ ಪ್ಯಾಕ್ಡ್ ಪರ್ಫಾರ್ಮೆನ್ಸಸ್ ಅನ್ನ ನೀಡ್ತಾ ಇದ್ದಾರೆ. ಇನ್ನೊಂದು ಮಮ್ಮಿ ನೋಡೋ ಮೊದಲು we'll take a very short break on Anno dance mummy dance. Energy level ತೂನಾಗ ಇರ್ ಪ್ರೆಸೆಂಟೇಷನ್ ಇರ್ನ ಹತ್ತು ಶೋಕ್ ಬರೋದಿತ್ತು, ಬಿಗಿನಿಂಗ್ ಟು ಎಂಡ್ ಅಲ್ಟಿಮೇಟ್. ಸತ್ಯ ಪನೊಂದುಲ್ಲೆ, you are the gem of the person, I can say you. Dance, mommy, dance. Dance, mommy, dance. Dance, mommy, dance. Mummy, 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 ನನ್ನ ಮುದ್ದು ಮಮ್ಮಿ, ನಮ್ಮ ಟಿವಿಯಲ್ಲಿ ಮಮ್ಮಿ, ಅದು ಡಾನ್ಸಿಂಗ್ ಡಾನ್ಸಿಂಗ್ ಮಮ್ಮಿ. ಎಸ್ ವೀಕ್ಷಕರೇ, ನೀವು ನೋಡ್ತಾ ಇದ್ದೀರಾ ಆನೋ ಡಾನ್ಸ್ ಮಮ್ಮಿ ಡಾನ್ಸಿಂಗ್ ಅಲ್ಲಿ ನಮ್ಮ ಸೂಪರ್ ಡಾನ್ಸಿಂಗ್ ಮಮ್ಮೀಸ್. ನಮ್ಮ ಈ ಕಾರ್ಯಕ್ರಮದ ಶೈನಿಂಗ್ ಪಾರ್ಟ್ನರ್ ಆಗಿದ್ದಾರೆ ಶಶಿ ಶೈನ್ ಸ್ಮಾರ್ಟ್. ನಮ್ಮ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಸಿಟಾಡೆಲ್ ಡೆವಲಪರ್ಸ್, ಅರುಣಾ ಮಸಾಲಾ, ಡವ್ ತೊಗರಿ ಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಹಾಗೂ ಸಲಾನ್ ಸೋಲೋ. ಇವರಿಗೆಲ್ಲ thanks ಹೇಳ್ತಾ ನಮ್ಮ ಸಪೋರ್ಟ್ ಸ್ಪಾನ್ಸರ್ಸ್ ಸಹ್ಯಾದ್ರಿ ಕಾಲೇಜ್ ಅಡ್ಯಾರ್ ಹಾಗೂ ಕಾಸ್ಟ್ಯೂಮ್ ಕಾಟೇಜ್. ಇದರ ಜೊತೆಗಿದ್ದಾರೆ ನಮ್ಮ ಕೋ sponsors A K builders and developers Mangaluru ಹಾಗೂ ಮೂಡುಬಿದ್ರಿ, J P lightings and interiors Karangalpady. ಇವರಿಗೆಲ್ಲ thanks ಹೇಳ್ತಾ ನಮ್ಮ ನೆಕ್ಸ್ಟ್ ಮಮ್ಮಿ ಆನ್ ಸ್ಟೇಜ್, ಎಲ್ಲರೂ ವೇಟ್ ಮಾಡುವಂಥ mummy, a charismatic mummy on stage who super sexy and lively and enthusiastic dancer. So please put your hands together to call upon our next contestant on Anno Dance Mummy Dance, that is Veera. Porque lo sé, everybody come on, let's do baila. 3, 2, 1, everybody come on, let's do baila. Porque lo sé, everybody come on, let's do baila. 3, 2, 1, everybody come on, let's do baila. A mí también, también siempre quiere verme sola. Wow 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 wow, power pack performance ಬಂಡ ಒಂದು. This is what we call power pack performance. So energetic ಆತನ ಎನರ್ಜಿಗೆ ಕುಡೊಂಜಿ ಪುದರ್ ಈರನ್ ಪನೊಲಿ. ಸೊ ಸ್ಟಾರ್ಟ್ ಹಿಡ್ದು ಎಂಡ್ ಮುಟ್ಟ ಎನರ್ಜಿ ಓಲ ಡ್ರಾಪ್ ಆತ ಜಿಂದು ಪನಡೊಂದು ಆಸೆ ಉಂಡು. ಅಣ್ಣ ಪಂಡ ಜಡ್ಜ್ಮೆಂಟ್ಗೆ ದಾಲ ಬಂಗ ಒಂಚದೆ ಅಂದಾಲ ಪಂಡ್ರೆ ಪೊಪ್ಪುಜಿ, but as a people so ಎಂಕಂತೂ ಯಾನು ಅಲ್ಲ ಜಡ್ಜ್ ಆದಿತ್ತಿನ ಫೈನಲ್ಗೆ ಪೋಪುನ ಬಿಡ್ಲಿ ಇರಗೆ ಪ್ರೈಸ್ ಮೂಲೆ ಕೊಡ್ತುವೆ. ಬಟ್ ನಮ್ಮ ಜಡ್ಜಸ್ ದಾದ ಬಂದ ಕೇಂದ್ರವಲ್ಲಿ. First of all Colonel Rodrigues ಎಂಚೇತನ್ ವೀರಾ ದಾದ ಮಲ್ತಾರೆ ಇಂಚ ಮಲ್ಪೆರ ಆಪುಂಡೇರಿಗೆ. ಹಾಂ, ಲಾಸ್ಟ್ ಟೈಮ್ ನೀರೆ ಪಂದಿತ್ತೆ ಪರ್ಫಾರ್ಮೆನ್ಸ್ ಶೋ ಕೊರಡು ಎಡ್ಡೆ ಕೊರಡು ಅಣ್ಣ ಇಂಚ ಮಲ್ಪೊಲಿ ಆಯ್ರು. ಚೋಕಾತಿಜೆ. ಈರೆಗ್ ಯಾನ್ ಒಂಜಿ ಚಾನ್ಸ್ ಕೊಡ್ದಿತ್ತೆ ನೆನಪುಂಡು. ವೈಲ್ಡ್ ಕಾರ್ಡ್ ಆಯಕ, ಸಾರಿ, ಫಸ್ಟ್ ಪನ್ಯ ವೈಲ್ಡ್ ಕಾರ್ಡ್ ಚಾನ್ಸ್ ಕೊರ್ಪೆ. ಅಂದೆ. ಅವ ಪೂರೆರೆಲ್ಲ ಸೆಲೆಕ್ಟ್ ಮಲ್ತಾನವ. ಅಂದೆ, ಗೊತ್ತುಂಡು. ಹಾಂ, ಅಂಚ ಪೂರ ಒಂಜಿ ಚಾನ್ಸ್ ಕೊಡ್ದಿಲ್ಲ ಇರು. I don't think so I did something wrong. ಹಾಂ. ಶೋಕಾತುಂಡು, ಎಂಕ್ ಗೊತ್ತುಂಡು. ಶೋಕ ಆತುಂಡ? ಅವು ಈರ್ ಪಂಡ ಅಂಡ ಯಾನ್ ಶೋಕ ಆತುಂಡು ಮಲ್ ನಮದಾಯಗೆ. ಓಕೆ, ಭಾರಿ ಶೋಕ ಆತುಂಡು. Thank you. ಈರ್ನ ಎಂಟೆಡ್ದು ಬರ್ತದೆ ಎಂಡ್ ಮುಟ್ಟ presentation wise, full look wise ಈರ್ ಆಲ್ರೆಡಿ ಟ್ರೋಫಿ ದೆತ್ತೊಂದು ಪೋಯರ್. Okay, so presentation wise number one and dancing wise ನನ್ಲ ಇಂಪ್ರೂವ್ ಮಲ್ಪೊಡಿರು. ಓಕೆ, ಡ್ಯಾನ್ಸ್ ಈರ್ನ ಉಂಡು, ಈರ್ ಮಲ್ತೊಂದುಲ್ಲಾರ್. You are trying your best, you are doing your best, okay? Everything is really good. Next round ಪೋಂಡ ಈರ್ ನನ್ಲ ಜಾಸ್ತಿ ಡ್ಯಾನ್ಸಿಂಗ್ ಹೆಂಗೆ ತೂವೋಡು, ಓಕೆ? ಖಂಡಿತ. ಇನಿಲ್ಲ ಡ್ಯಾನ್ಸಿಂಗ್ ಇತ್ತನ್, okay, but it has to go higher, next level. Okay. Sure. Coming to performance, ಪರ್ಫಾರ್ಮೆನ್ಸಿಗೆ ಭಾರಿ ಶೋಕಾಂಡು. ಎಂಕ್ ನಿಜವಾದ್ಲ ಬ್ರೆಜಿಲ್ಡ್ ಕುಲ್ದು ಕಾರ್ನಿವಲ್ ತುಯ್ಲೆ ಕಾಣ್ ಬ್ರೆಜಿಲ್, ಹಾಂ. Thank you. Brazil ಕುಲ್ಲೆ ಕಾಣಿ. Really, you are looking like that one of Brazilian dancer. Thank you. Shiny costume, detailing ಉಂಡತೆ ಇರ್ನ ಕಾಸ್ಟ್ಯೂಮ್ದ. ಏರು ಮಲ್ತೀನಿ ಪಂಡ್ಲೆ ಎಂಕ್? ಆ್ಯಕ್ಚುಲಿ ಒಂದು ಎನ್ನ ಅಣ್ಣೆ, ಕಸಿನ್ ಅಣ್ಣೆ ಕಡಬಿಡ್ತೀನಿ ಮುಂಬೈದು. And this costume here only. ಕುಡ್ಲದ stitch mall one. ತೋಜ್ಜಿ I can ಕೇನ್ನಿ. So everything is nice, okay? Costume, presentation, even the choreography to certain level very good. And dancing wise ನನ್ಲೆ improve ಮಲ್ಪೋಡು, okay? Okay, sir. ಯಾನ್ ಇರೆಗ್ ಇನಿ ತೆಡಿಲ್ ಪರ್ಫಾರ್ಮೆನ್ಸ್ ಕೊರ್ಪುಜಿ, ಓಕೆ? Okay. Reason ಉಂಡು, ಓಕೆ? ನೆಕ್ಸ್ಟ್ ಲೆವೆಲ್ ಇರೆ ಸೆಲೆಕ್ಟ್ ಆಂಡ ಎಂಕ್ ನನ್ಲ ಜಾಸ್ತಿ ಡ್ಯಾನ್ಸಿಂಗ್ ತೋಚ್ಪಾರ ಅಂದ್ ಪ್ರಾಮಿಸ್ ಮಲ್ಪೋಡು. Sure. ಪ್ರಾಮಿಸಾ? Promise. Okay. Sure, yeah. ಬಕ್ಕೊಂಜಿ ವಿಷಯ, ನಾನೊಂಜಿ ಫಾಲ್ಟ್ ಉಂಡು. ಈ ನಲಿಪುನಗ ನಡುಟು ಕೆಲವು ತಿರ್ತು ತೂದು ನಲಿಪುವರ್. I know. Okay, ಅವು ರಿಯಲೈಸ್ ಮಲ್ತಿದ್ದಾರೆ. ಈ ಪ್ಲೀಸ್ ಇನ್ನ ಕೊರಿಯೋಗ್ರಾಫರ್ಗೆ ಬನ್ನಿ, ಅವೇನು ಕರೆಕ್ಟ್ ಮಲ್ಪಲೆ. Otherwise the entire package, I love the performance. Thank you so much. Very good song selection and God bless you. Wow, thank you so much. And next time ಬಾಂಬೆಡ್ದಲ್ಲ ತರಪಡ ಇರುತ್ತಿನ ಕಡಬೂರ್ನ ಮುಡ್ಚಿ ಅವೇ. Lucky lucky lucky, oh sorry Rupesh, tension ಮಲ್ಪೊಡ್ಚಿ. ಈ ರೇಗ್ಲದಲ್ಲ ಬೋಡಿತ್ತನದೆ ಅಂಡ್ ಬಾಂಬೆ. ಲಕ್ಕಿ ಲಕ್ಕಿ ಬಂದು ಲಕ್ಕಿನ ಮುಕ್ಕು ತಿನ್ನರಿ ನಮ್ಮ. ದೀಕ್ಷಿತ ಆಚಾರ್ಯ, ಪ್ಲೀಸ್. ವೀರ, ಎಂಕ್ಲೆಗ್ ಒಂಜಿ ಫೆಸ್ಟಿವಲ್ ಅಟ್ಮಾಸ್ಫಿಯರ್ ಕಂತಿನೆಕ್ I tell you thank you. The complete set and ಇರ್ನ ಏರೇ ಸಪೋರ್ಟ್ ಮಲ್ತೀನಿ ಆರೆಗ್ಲ thank you ಪನೊಂದುಲ್ಲೆ, because it's not an easy one. Whatever the set you have done, it is not an easy one. It's everything because of Praveen, my choreographer. Okay, can you please call? Choreographer. Praveen. Praveen, please come. Everything ಪೂರ idea. So welcome to the stage and super ನಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಕೊಡ್ತೇವೆ, ಐಕ್ ಕಾರಣೀಭೂತರು ಈರಿ, ಪ್ಲೀಸ್. ವೆಲ್ ಪ್ರವೀಣ್, ಒಂಜಿ ನಮ್ಮ ಟಿವಿದ ಒಂಜಿ ಡಾನ್ಸ್ ಮಮ್ಮಿ ಡಾನ್ಸ್ ಒಂಜಿ ಕಾನ್ಸೆಪ್ಟನ್ನು ಈ ರೀತೊಂಜಿ ಎಡ್ಡೆ ಸೀರಿಯಸ್ ಆದ ಗೆತ್ತದ ಈತೊಂಜಿ ಎಡ್ಡೆ ಪ್ರಾಪ್ಸ್ ಯೂಸ್ ಮಲ್ತಿನಕ್ I should say thanks on my behalf of my audience as well as Namma TV. ದಾಯಪಂಡ it is not an easy task, okay? And training Veera also, it might be a tough for you a lil bit. ಸತ್ಯ ಪನೊಂದುಲ್ಲೆ, you are the gem of the person, I can say you. And I guess he's doing his best. I guess, Veera, you have to work out on your dance. Okay? As Colonel told you, dance the ಮಿತ್ತೊಂಜಿ ಚೂರುನ್ ಮಲ್ಪೋಡು. And it's great to have you on the stage. Okay? And your entire, the looks from the top till your toe, amazing, the best. You are like star. You know it's like ದಾದಾ ಪನ್ನುನಲ ಕಡಿಮೆ ಆಪುಂಡು ಅಂಚ ತೋಜೊಂದುಲ್ಲರ್ ಇದು. ಬೊಕ್ಕ the best thing what I like, if the judges has notice or not I don't know, but ಆರ್ನ ಫೀಟ್ ಇಂಚ ಎತ್ತಂಡ್. That's what she has been maintaining while the dance, and that credit goes to your choreographer. Really good work. Okay, all the best, Veera. Thank you. Okay. Okay, Arun Alvasu, please. Veera ma'am, ಬಾರಿ ಶೋಕ್ ತೋಜೊಂದುಲ್ಲರ್, top to bottom full grand ಅದು ತೋಜೊಂದುಂಡು. ಅಂಚನೆ choreography also Praveen ultimate style, ಆ style ಆರೆಡ್ದಲ್ಲೇ ಪೂರ ಒಂದು ಪೂರ dress arrange ಮಾಡ್ತೀನಿ. S S. Okay. Idea, but my costume plan my son, ಎನ್ನ ಮಗೆ ಕಾಸ್ಟ್ಯೂಮ್. ಓಕೆ, ಒಂಜಿ ಒಂಜಿ ಮಸ್ತ್ ಒಂಜಿ ಮಸ್ತ್ ಖುಷಿ ದಾದ ಪಂಡ ಪ್ರತಿ ಒಂಜಿ ನೆಕ್ಲ ಎಡೆಡ್ ಐಡಿಯಾಸ್ ಪತೊಂದು ಬರೋಂದುಲ್ಲಾರು, ಅವು ಮಸ್ತ್ ಉಂಡು. ಲಾಸ್ಟ್ ಟೈಮ್ ಮಗನೊಟ್ಟಿಗೆ ಒಂಜಿ ಮಂತಾರು ಸಾಂಗ್ ಸೆಲೆಕ್ಷನ್ ಅವಡು ಅಲ್ಟಿಮೇಟ್ ಐಟ ದುಂಬುದೇತಲ್ಲ ಕೇಂದ್ರ ಪಾತ್ರ ರಜ್ಜಿ ಇತ್ತದ ವಿಷಯ full entry super. Thank you. ತೀರ್ಥ ಜತ್ ಬತ್ತದ ಆ moment it was ultimate. ಒಂದು credit of course choreographer ಕೊರೋಡೆ. Thank you, thank you. Presentation it was very good. ಐಟ್ ಒಂಜಿ ದಾದ ಬಂಡ ಐಟ್ ಇರ್ನ ಎನರ್ಜಿ ಲೆವೆಲ್ ತೂನಾಗ ಇರ್ ಪ್ರೆಸೆಂಟೇಷನ್ ಇರ್ನ ಆತ್ ಶೋಕ್ ಬರೋದಿತ್ತುಂಡು. ಇವನ beginning to end ಇರ್ನ energy level ultimate. Thank I like your performance. Thank you, all the best. Oh, thank you so much. ಭಾರಿ ಶೋಕ್ ಶೋಕದ ಕಮೆಂಟ್ಸ್ ತಿಕ್ಕನೀರಿಗೆ. ಸೊ ಇರೆಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಇರ್ನ ಪರ್ಫಾರ್ಮೆನ್ಸ್ ಮೆಚ್ಚ? ಮಸ್ತ್ ಮಸ್ತ್ satisfaction. I am very happy. Just wait ಮಾಡ್ತಂದಿತ್ತು ಒಂದು ಹೆಡ್ಗೇರ್ ಪಾಡೋಡ ಏಪ ದಿನ ಬರ್ಪುಂಡು. ವಾ ವಾ ವಾ, ಅಂಚಿನ ದಿನ ಬತ್ತಂತುಲೆ ಆ್ಯಂಡ್ ಖಂಡಿತವಾದ ತುಲೆ ಈ ಏಜ್ ಇಡ್ ಹೆಂಗ್ ಡ್ಯಾನ್ಸ್ ಮಲ್ಪರ ಬರ್ಪುಂಡು. ಆಂಡ ಅರ್ನಂಚ ಬರ್ಪುಜಿ ಆಂಡ ಎನ್ನೆಡ್ದು ಒಂಜಿ ಮೂಜಿ ವರ್ಷ ಜಾಸ್ತಿ ಆಂಡಲ್ಲ ಆರ್ ಈ ನಮ್ನೆ ಡ್ಯಾನ್ಸ್ ಮಲ್ದೇರಿ, and that is fantastic. And sir, ಈ ಬತ್ತದ ಪೊಕ್ಕಡೆ ಉಂತೊಂದಿಲ್ಲಾರು. ಸೊ ನಡು ಪಾತ್ರ ಪಾತ್ರ ಇರೆಗೆ ಖುಷಿ ಆಂಡ್? ಮಸ್ತ್ ಖುಷಿ ಆಂಡ್. ಆಂಡ ಸ್ಟೆಪ್ಸ್ ಮತ್ತ ಫಾಸ್ಟ್ ಹೆಂಗೆ ಪಾಡ್ರ ಆವೊಂದಿತ್ತು ದಾಯೆ ಪಂಡ ಆರ್ ವರ್ಕ್ಡ್ಲ ಬಿಸಿ ಇತ್ತೇರು, ಬೊಕ್ಕ ಆರ್ನ ಮೈಂಡ್ ಮಸ್ತ್ ಕನ್ಫ್ಯೂಸ್ಡ್ ಇರ್ತೀನಿ ಅಪ್ಪಲ. ಸೊ ಅರೆಗ್ ಎಂಚ ಬೋಡು ಅಂಚಾನ್ ಸೆಟ್ ಮಲ್ಪರ, ಅರೆಗ್ ಸ್ಟೇಜ್ಡ್ ಏತ್ ಈಸಿ ಆದ್ ಮಲ್ಪೇರು, ಆ ವೇಟ್ ಯಾನ್ ಸ್ಟೆಪ್ಸ್ ಪಾಡ್ರೆ ತೋಂದುಲ್ಲ. Thank you so much. ಅರೆ ಮೈಕ್ ಬಲ್ಲಿತ್ತು. Anyways, thank you so much. Okay ವೀಕ್ಷಕರೇ, ನೀವೆಲ್ಲ ಒಂದು ಅದ್ಭುತವಾಗಿರುವಂಥ ಪ್ರದರ್ಶನವನ್ನು ನೋಡಾಯಿತು, and it's time for a short commercial break. But after break ನಿಮಗೇನೋ ಒಂದು ಸ್ಪೆಷಲ್ ಆಗಿರುವಂಥ ವಿಚಾರ ಕಾಯ್ತಾ ಇದೆ. ಅದೇನು ಅಂತ ಗೊತ್ತಾಗಬೇಕು ಅಂತ ಇದ್ರೆ you have to wait and watch and Dance Mummy Dance. Take a short break and do come back. Finally dance mummy danced ಎನ್ನ most favourite theme carnival ಮುಗಿದಂಡು. So it's time to result. Please don't be sad. Those are selected, all the best for the next round. So I am gonna announce the winner. ನಮ್ಮ first contestant carnival round select ಆತಿನಾರು first mummy is Dance, mommy, dance. Dance, mommy, dance. Dance, mommy, dance. Welcome back after the break to your favorite show. That's none other than Anna Dance Mummy Dance. Dance ನೋಡಾಯ್ತು. ಇವಾಗ ಕೆಲವರಿಗೆ ಕಣ್ಣೀರೆಲ್ಲ ಕೊಡುವಂಥ ಒಂದು part ಅಂತ ಹೇಳ್ಬೋದು. ಈ ಒಂದು circus and carnival round ಏನಿತ್ತು, ಅದರಲ್ಲಿ ಯಾರೆಲ್ಲ ಒಳಗಡೆ ಬರ್ತಾರೆ, ಅಂದರೆ ಮುಂದಿನ ರೌಂಡ್ಗೆ ಹೋಗ್ತಾರೆ, ಯಾರೆಲ್ಲ ಇಲ್ಲಿಂದ ಟಾಟಾ ಬಾಯ್ ಬಾಯ್ ಹೇಳಿಬಿಟ್ಟು ಮನೆಗೆ ಹೋಗ್ತಾರೆ, ಇದಕ್ಕೆ ಉತ್ತರ ಸಿಗುವಂಥ ಒಂದು ಕ್ಷಣ ಬಂದಿದೆ. ಸೊ ಏನಾಗುತ್ತೆ ನೋಡೋಣ ಬನ್ನಿ. Finally dance mummy danced ಎನ್ನ most favourite theme carnival ಮುಗಿದಂಡು. So it's time to result. ಮಾತೆಲ್ಲ ಬಾರಿ ಶೋಕ್ ಮಲ್ದೇರು, ಮಸ್ತ್ ಕಲರ್ಫುಲ್ ಪರ್ಫಾರ್ಮೆನ್ಸ್ ಮಲ್ದೇರು. ರಿಯಲಿ ಎಂಕ್ ಬ್ರೆಜಿಲ್ಡ್ ಕುಲ್ದು ಕಾರ್ನಿವಲ್ ತೂಯ್ಲೈಕ್ ಆತನ್, ಬಾರಿ ಶೋಕ್ ಆತನ್. So all the mummies, congratulation for this performance. ಆಂಡಲ ಇತ್ತೆ ನಮ್ಮ ಇತ್ತೆ ರಿಸಲ್ಟ್ ಮಲ್ಪೊಡೆ ಆಪುಂಡು, ರಿಸಲ್ಟ್ ಅನೌನ್ಸ್ ಮಲ್ಪೊಡೆ ಆಪುಂಡು. ಕೆಲವರು ಔಟ್ ಆಪೇರು, ಕೆಲವರು ಸೆಲೆಕ್ಟ್ ಆಪೇರು. So please don't be sad. Those are selected, all the best for the next round. So I am gonna announce the winner. ನಮ್ಮ first contestant carnival round select ಆತಿನಾರು first mummy is Veera. Tambi, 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 en siempre quiere verme sola. No ve, no ve caer y en su trampa, trampa ves. Congratulation Veera. ಎಂಕ್ promise ಮಲ್ತಿ ಲೆಕ್ಕ ಈರ್ next round perform ಮಲ್ಪೊಡು, ಯಾನ್ ಕಾತೊಂದು ಉಪ್ಪೆ. So next mummy who is selected for the next round ಆರ್ನ ಪುದರು ಚಿತ್ರಾ ಕುಂದರ್. शाम तेरा आलम शब गुजरी ते जग सोया नी मैं जगया ना मीदानम मेरे माहिया सनम जानम किवे करया ना मीदानम शब गुजरी ते जग सोया नी मैं जगया ना मीदानम. Congratulations Chitra, I will kill you. Okay, now tension ಆವೊಂದುಂಡು, ಮಸ್ತ್ ಡಿಫಿಕಲ್ಟ್ ಆವೊಂದುಂಡು. Third mummy next round select ಆತಿನಾರು from carnival round and she is Deepika K. So we have already have 3 moms carnival iddu, but in the round must tough ittundu, must edited dancer itteru. So we are gonna select more contestants. So yeah, be happy, keep your fingers crossed. So fourth mummy who is selected for the next round is Manjula Kamath. ನನ್ಲೆ ಇಂಕು ಖುಷಿ ಆವಂದು ಜತ ಮಸ್ತ್ ಟಫ್ ಉಂಡು, ಮಸ್ತ್ ಮಸ್ತ್ ಟಫ್ ಉಂಡು. Out of 6 already 4 select ಆತಾರೆ. So it's gonna be very difficult. ಇಂಕ್ ದಾದನ last time the situation ನೆನಪು ಬರೋದುಂಡು. ಆಂಡಲ ಎನ್ನ ಬಾಕಿ ಇದಾರ ಜಡ್ಜಸ್ ನಕಲೊಟ್ಟಿಗೆ ಕುಲ್ದು ಡಿಸ್ಕಸ್ ಮಾಡ್ತದೆ, ನಮ್ಮ ಒಂದು ಡಿಸೈಡ್ ಮಲ್ದ ಕಿ ನಾನೊಂಜಿ ಮಾಮ್ಸನ್ ಸೆಲೆಕ್ಟ್ ಮಲ್ಪೊಡಂದು. So out of 2 I am gonna announce 5th mummy who is selected for the next round and she is Jeevitha Shankar. Congratulations, Jeevitha. I'm really sorry, Suma. ಈ ರೌಂಡ್ ಎಂಕ್ ಆತ್ ಪೊಟೆನ್ಷಿಯಲ್ ತೋಜ್ದಜಿ ಆ್ಯಂಡ್ ಈ ನನ್ನ ಬೆಸ್ಟ್ ಕೊರ್ಪರಂದ ಭರವಸೆ, ಆ ಭರವಸೆ ಇದ್ದು ನಮ್ಮ ಈರೆಲ್ಲ ಸೆಲೆಕ್ಟ್ ಮಾಡ್ತದ. So congratulations Suma. एक चांद की कश्ती में चल पार उतरना है, तू हल्के हल्के खेना दरिया के. मैया मैया गुलाबी तारे चुन ले सारे चुन, मैया मैया के जुदे मुके पर्दों में दर्द के मारे चुन ले, मैया मैया. So once again miracle ಆತಂಡು, dance mummy dance second time miracle. So I don't know what surprise we are gonna see in the next round. So congratulations all the contestants. Bari Shok the carnival theme with Nicole performance Maldar. Congratulations, all the best everyone. Have fun. See you in the next round. Thank you. ಈ ರೌಂಡ್ ಅಂದ್ರೆ circus and carnival round ಅಲ್ಲಿ ಸೆಲೆಕ್ಟ್ ಆದಂತ ಮಮ್ಮೀಸ್ಗೆ congratulations and all the very best the next challenge round. ಅದೇ ರೀತಿ ಇವಾಗ ಈ ರೌಂಡಿನ ವಿನ್ನರ್ಸ್ ಯಾರು ಅಂತ ನೋಡ್ಬಿಟ್ಟಾಯ್ತು. ಇವಾಗ ಟೋಟಲ್ ಆಗಿ ಯಾರೆಲ್ಲ ಮಮ್ಮೀಸ್ ವಿನ್ನರ್ಸ್ ಆಗಿದ್ದಾರೆ, ಮುಂದಿನ ರೌಂಡಿಗೆ ಯಾರೆಲ್ಲ ಹೋಗ್ತಾರೆ ನೋಡೋಣ ಬನ್ನಿ. दुनिया में लोगों को धोखा कभी हो जाता है, आंखों ही आंखों में यारों का दिल खो जाता है. दो दिल दोनों जवान, आंखों का है ये बयान, दोनों के दरमियान कोई भी हो ना यहाँ. Dancer. I am a disco dancer. जिंदगी मेरा गाना, मैं इसी का दीवाना। तो झूमो तो नाचो और मेरे साथ नाचो, go! I am a disco dancer. ये मेरा दिल प्यार का दीवाना, दीवाना दीवाना प्यार का परवाना। आता है मुझको प्यार में चल जाना, मुश्किल है प्यारे तेरा बच के जाना। ये मेरा दिल प्यार का दीवाना। जवान जाने मन हसीन दिल रुबा, मिले तो दिल जवा निसार हो गया। जवान जाने मन हसीन दिल रुबा, मिले तो दिल जवा निसार हो गया। शिकारी खुद यहाँ शिकार हो गया, ये क्या सितम हुआ, ये क्या जुल्म हुआ, ये क्या गजब हुआ, ये कैसे कब हुआ, न जानू मैं न जाने वो। आहा। यहाँ हर कदम कदम पे धरती बदले रंग, यहाँ की बोली में रंगोली सात रंग। यहाँ हर कदम कदम पे धरती बदले रंग, यहाँ की बोली में रंगोली सात रंग। धानी पगड़ी पहने मौसम है, नीली चादर ताने अंबर है। नदी सुनहरी हरा समंदर है रे सजीला। ತುದೆತ ಪುಡೆಟ ಪುಣಿತ ಬರಿಟ್ ತುಳುವ ಜನಕುಲು, ಪಚ್ಚ ಪಚ್ಚ ಕಂಡೊಲೆಡು ಕಚ್ಚ ಕಟ್ಟದಿರು, ಪಚ್ಚ ಪಚ್ಚ ಕಂಡೊಲೆಡು ಕಚ್ಚ ಕಟ್ಟದಿರು. ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ, ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ, ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ, ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ. ಅರಳುವ ಹೂವುಗಳೇ ಆಲಿಸಿರಿ, ಬಾಳೊಂದು ಹೋರಾಟ ಮರೆಯದಿರಿ. ಬೆಳಗಿನ ಕಿರಣಗಳೇ ಬಣ್ಣಿಸಿರಿ, ಇರುಳಿಂದೆ ಬೆಳಕೊಂಟು ತೋರಿಸಿರಿ. ನಾಳೆಯ ನಂಬಿಕೆ ಇರಲಿ ನಮ್ಮ ಬಾಳಲಿ, ಗೆಲ್ಲುವ ಭರವಸೆಯೊಂದೇ ಬೆಳಕಾಗಲಿ. ಮನವೇ ಓ ಮನವೇ ನೀ ಅಳುಕದಿರು. हर घड़ी बदल रही है रूप जिंदगी, छाँव है कभी कभी है धूप जिंदगी। हर पल यहाँ जी भर जियो, जो है समा कल हो न हो। दुनिया देखे रूप मेरा, कोई न जाने बेचारी मैं। हाय टूटे सारे की सारे मैं, तेरे इश्क में हुए आवारे मैं। दुनिया से जीती जीती खुद से हारी, बस ध्वस्त खाई मैं, आई ना मैं पर अक्स मैं। जख्मों से मिल गए नैना, छिल गए नैना, छिल गए नैना, छिल गए नैना. छील दिल को कर गया तू दरिया दरिया मेरे यारा, अखियां दे मोहल्ले में हर शाम तेरा आलम, शब गुजरी ते जग सोया नी मैं जगया ना मैदानम. एक चांद की कश्ती में चल पार उतरना है, तू हल्के हल्के खेना दरिया ना छलके. मैया मैया गुलाबी तारे चुन ले सारे चुन, मैया मैया के जुदे मुके पर्दों में दर्द के नारे चुन ले, मैया मैया. ಓಕೆ, ಸೆಲೆಕ್ಟ್ ಆಯ್ನ ಮಾತಾ ಅಮ್ಮನಗ್ಲಿಗ್ಲ ಕಂಗ್ರಾಚುಲೇಷನ್ಸ್. ತೆಲ್ತೊಂದುಲ್ಲರು ಖುಷಿ ಟುಲ್ಲರ್ ಅಂತ ಗೊತ್ತುಂಟು. All the best for the next round. मेरी सांस सांस तेरे पास पास यूं ही बार बार हुई आग आग क्यों बता. Hey you, तेरे साथ साथ पूरी रात रात कर प्यार प्यार वाली बात बात तो मैं बेबो दिल मेरा ले लो, दिल देने आई ले लो जी ले लो. Very good. ಈ ದಿನದ ನಮ್ಮ anode dance mummy dance ಕಾರ್ಯಕ್ರಮದ ಸ್ಪಾನ್ಸರ್ಸ್ ಆಗಿದ್ದಾರೆ Anode U P S inverters and stabilisers. ಇವರು ನಮ್ಮ ಟೈಟಲ್ ಸ್ಪಾನ್ಸರ್ಸ್. ಇದರ ಜೊತೆಗೆ ಶೈನಿಂಗ್ ಪಾರ್ಟ್ನರ್ ಆಗಿದ್ದಾರೆ Shashi shine smart. Anode dance mummy ಡಾನ್ಸ್ನ sponsors ಆಗಿದ್ದಾರೆ Aruna masala, Citadel developers, Kane properties, Dove ತೊಗರಿಬೇಳೆ, salon solo ಹಾಗೂ Sun premium refined sunflower oil. ಇವರಿಗೆಲ್ಲ thanks ಅನ್ನು ಹೇಳ್ತಾ ನಮ್ಮ support sponsors Sahyadri college Adyar ಹಾಗೂ ಕಾಸ್ಟ್ಯೂಮ್ ಕಾಟೇಜ್. ಇದರ ಜೊತೆಗೆ ಕೋ ಸ್ಪಾನ್ಸರ್ಸ್ ಆಗಿದ್ದಾರೆ A K builders and developers Mangaluru ಹಾಗೂ Moodbidri, Mata matrimony, Ambit professional multimedia trainers, Vismaya infotainment park, J P lightings and interiors Karangalpady Mangalore. ಇವರಿಗೆಲ್ಲ thanks ಅನ್ನು ಹೇಳ್ತಾ ನಮ್ಮ ಈ ದಿನದ ಎಪಿಸೋಡನ್ನು ಮುಗಿಸ್ತಾ ಇದ್ದೇವೆ. ಅಂಡ್ ಮುಂದಿನ ರೌಂಡ್ ಬಗ್ಗೆ ಹೇಳಬೇಕು ಅಂತ ಆದ್ರೆ ಯಾವ ರೌಂಡ್ ಆ ಒಂದು ಸಸ್ಪೆನ್ಸ್ ಆಗಿದೆ. ಓಕೆ, ಸಸ್ಪೆನ್ಸ್ ನನಗೂ ಇದೆ, ಅವ್ರಿಗೂ ಇದೆ, ನನಗೂ ಗೊತ್ತಿಲ್ಲ, ಅವ್ರಿಗೂ ಗೊತ್ತಿಲ್ಲ ಮುಂದಿನ ರೌಂಡ್ ಯಾವ ರೌಂಡ್ ಆಗಿರುತ್ತೆ ಅಂತ. ಖಂಡಿತವಾಗ್ಲೂ ನೀವು ಕಾಯ್ತಾ ಇರಿ. ಸೆಲೆಕ್ಟ್ ಆಗಿರುವಂಥ ಮಮ್ಮೀಸ್ ಇನ್ನಷ್ಟು ಹಾರ್ಡ್ ವರ್ಕ್ ಮಾಡ್ತಾರೆ, ಇನ್ನಷ್ಟು ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೊಡೋದಕ್ಕೆ ಟ್ರೈ ಮಾಡ್ತಾರೆ. ಆ್ಯಂಡ್ ಖಂಡಿತವಾಗ್ಲೂ ನಾವು ಮತ್ತೆ ಸಿಗೋಣ. ಆ್ಯಂಡ್ ನಮ್ಮನ್ನೆಲ್ಲ ಮಿಸ್ ಮಾಡಿ ನಮ್ಮ ಜೊತೆ ಜಡ್ಜಸ್ ಇರ್ತಾರೆ. ಆ್ಯಂಡ್ ನಾವು ಕೂಡ ನೆಕ್ಸ್ಟ್ ರೌಂಡ್ಗೆ ಸ್ವಲ್ಪ ರೆಡಿ ಆಗ್ತೀವಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡ್ತಾ. ಸೊ ಮಿಸ್ ಮಾಡಿ ನಮ್ಮನ್ನು. And thank you so much for watching Anode Dance Mummy Dance. Bye bye. Take care. Dance, mommy, dance. Dance, mommy, dance. Dance, mommy, dance. ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು Anode inverters, UPS and stabilisers, shining partner Shashi shine smart, ಸಹ ಪ್ರಾಯೋಜಕರು salon solo, Citadel developers, Dove ತೊಗರಿಬೇಳೆ, Sun premium refined sunflower oil, ARMC fertility centre, Ambit, Mata matrimony, AK builders and developers, JP lightings and interiors, Vismaya Parassinikkadavu Kannur ಹಾಗೂ Aruna masalas. Radio partner 92.7 big FM. Dance.